ನಮಸ್ಕಾರ, ವೆಲ್ಕಮ್ ಟು ದುರ್ಗಾ ಕಕ್ಕೆಪ್ಪದ ಯೂಟ್ಯೂಬ್ ಚಾನಲ್. ಪ್ರತಿದಿನ ನಮ್ಮ ಮಿಸ್ ಮಲ್ಪಂದೆ ಯೂಸ್ ಮಲ್ಪನೊಂಜಿ ಅಪ್ಲಿಕೇಶನ್ ಉಂಡು. ನಮ್ಮ ಓಡೆಪ್ಪ ಉಂಡಲ್ಲ, ಫಸ್ಟ್ ಅವೆನ್ ತುಪ್ಪ ಮೊಬೈಲ್ ವೈಫೈ ಉಂಡ, ಇಂಟರ್ನೆಟ್ ಉಂಡ, ಫಸ್ಟ್ ಆನ್ ಮಲ್ತು ತುಪ್ಪನ ಯಾರನ್ನ ಮೆಸೇಜ್ ಮಲ್ತಾರ, ಕಾಲ್ ಮಲ್ತಾರ. ಓ ಅಪ್ಲಿಕೇಶನ್ ವಾಟ್ಸಪ್. ಏತೋ ಜನ ಜೆಪ್ಪುನ ದುಂಬು ಆರ್ ಬೊಲ್ಪು ಲಕ್ನಗ ಫಸ್ಟ್ ಮೊಬೈಲ್ ಆನ್ ಮಲ್ತು ತೂಪುನ ಅಪ್ಲಿಕೇಶನ್ ವಾಟ್ಸಪ್. ಯಾರನ್ನ ಮೆಸೇಜ್ ಮಲ್ತಾರ, ಕಾಲ್ ಮಲ್ತಾರ, ದಾದಾಲ್ನ ಸೆಂಡ್ ಮಲ್ತಾರ, ಇಂಚಿನ ಮಲ್ತೇರಂದು ಒಲ್ಪ ನೆಟ್ವರ್ಕ್ ತಿಕ್ಕನಲ್ಲ ಹೊರ ವಾಟ್ಸಪ್ ಮೆಸೇಜ್ ತೂಕಂದು ಏತೋ ಜನ ಒಳ್ಳೆರು. ಇನ್ನೇನು ಅವೇ ವಾಟ್ಸಪ್ದ ಕೆಲವು ಇಂಟ್ರೆಸ್ಟಿಂಗ್ ಫೀಚರ್ಸ್ ನೀಕ್ಲೆಗೇನು ತೆರಿಪವೆ. ವಾಟ್ಸಪ್ ದಕ್ಕಲು ಮಸ್ತ್ ಟೈಮ್ ಆಯ್ಬೇಕು ಒಂಜಿ ಹೊಸತ್ ಫೀಚರ್ ರಿಲೀಸ್ ಮಲ್ತಾರೆ. ದಾದ ಪಂಡ ಮಲ್ಟಿ ಡಿವೈಸ್ ಪಂಡ ನಿಕ್ಲೆಗ್ ಮಸ್ತ್ ಜನ ಕ್ಯೂರಿಯಾಸಿಟಿ ಇಪ್ಪು. ದಾದ ಪಂಡ ಮಲ್ಟಿ ಡಿವೈಸ್ ಪಂಡ ವೆರಿ ಸಿಂಪಲ್. ನಿಕ್ಲೆಗ್ ಒಂಜಿ ವಾಟ್ಸಪ್ ನಂಬರ್ನು ನಿಕ್ಲೆಗ್ ಮೂಜಿ ಡಿವೈಸ್ ಯೂಸ್ ಮಲ್ಪೊಲಿ. ಎಕ್ಸಾಂಪಲ್ ಮೊಬೈಲ್, ಟ್ಯಾಬ್ಲೆಟ್ ಅಂಚನೆ ಸಿಸ್ಟಮ್. ದುಂಬೆಂಚೆತ್ತಿನ ಪಂಡ ಸಿಸ್ಟಮ್ನು ನಮ್ಮ ವಾಟ್ಸಪ್ ಯೂಸ್ ಮಲ್ಪೊಡಂಡ ನಮ್ಮ ಮೊಬೈಲ್ನ ಸಿಸ್ಟಮ್ ಕನೆಕ್ಟ್ ಮಲ್ಪೊಡು. ಸ್ಕ್ಯಾನ್ ಮಲ್ತದೆ ಕನೆಕ್ಟ್ ವಾಟ್ಸಪ್ ವೆಬ್ ಲಾಗಿನ್ ಆವಡು. ಆಂಡ ವೆಬ್ ಲಾಗಿನ್ ಆವಡಂಡ ನಿಕ್ಲ ಮೊಬೈಲ್ ಮೈನ್ ಮೊಬೈಲ್ ಉಂಡು ತುಲೆ ಅವಟ್ ಇಂಟರ್ನೆಟ್ ಆನ್ ಆದಿಪ್ಪಡು ಇಜ್ಜಿಂಡ ಅವು ಸೈನ್ ಇನ್ ಒಂದಿಜ್ಜಂಡು ಇತ್ತೆ ಅಂಚತ್ ನಿಕ್ಲು ಹೊರ ಸೈನ್ ಇನ್ ಆದಿತ್ತಾರನ ನಿಕ್ಲ ಮೊಬೈಲ್ದ ನೆಟ್ವರ್ಕ್ ಆಫ್ ಮಲ್ತನಲ್ಲಿ ತೊಂದರೆಜ್ಜಿ ಸಿಸ್ಟಮ್ ಹೊರ ಲಾಗಿನ್ ಆಂಡ ಅವು ಪರ್ಮನೆಂಟ್ ಆದಿಪ್ಪುಂಡು. ಬಟ್ ನಿಕ್ಲು ಕ್ಯಾಚ್ ಕ್ಲಿಯರ್ ಮಲ್ತಾರಂಡ ಅವು ಲಾಗೌಟ್ ಆಪುಂಡು. ಅಪ್ಪಾಗ ನಿಕ್ಲು ಪಿರೊಂದು ಸರಿ ಲಾಗಿನ್ ಆವಡ್ ಆಪುಂಡು. ಬಟ್ ಎಡ್ ಆಪ್ಷನ್ ಮಲ್ಟಿ ಡಿವೈಸ್ ಬತ್ತು ನಿಕ್ಲೆಗ್ ಓಲಾಂಡ್ಲ ಪೋಲಿ ನಿಕ್ಲೆಗ್ ಇಂಟರ್ನೆಟ್ ಮೈನ್ ಡಿವೈಸ್ ದ ಇಂಟರ್ನೆಟ್ ಬೋರ್ಡ್ ಇಜ್ಜಿ ನಿಕ್ಲು ವೈಕ್ ಸೈನ್ ಇನ್ ಆತಾರು ಐಟ್ ಇಂಟರ್ನೆಟ್ ಇತ್ತಂಡೆ ಅವನು ಲಾಗಿನ್ ಆಪುಂಡು. ಸೆಕೆಂಡ್ ಒನ್ ಡಿಸಪಿಯರಿಂಗ್ ಮೆಸೇಜ್. ದಾದಪ್ಪ ಒಂದು ಡಿಸಪಿಯರಿಂಗ್ ಮೆಸೇಜ್ ವೆರಿ ಸಿಂಪಲ್. ನಿಕ್ಲ ಮೆಸೇಜ್ ನಿಕ್ಲು ದುಂಬು ಮೆಸೇಜ್ ಪೂರ ಮಲ್ತಿತ್ತಂಡ ಅವು ನಮ್ಮನೇ ಡಿಲೀಟ್ ಮಲ್ಪೊಡಿತ್ತಂಡು ಇತ್ತಂಚತ್. ಡಿಸಪಿಯರಿಂಗ್ ಮೆಸೇಜ್ ನಿಕ್ಲು ಆನ್ ಮಲ್ತಿತ್ತಾರಂಡ ಒಂಜಿ ವಾರ 7 days ಅವು ಆಟೋಮೆಟಿಕ್ ಡಿಲೀಟ್ ಆಪುಂಡು. ಅವು ಡಿಸಪಿಯರಿಂಗ್ ಮೆಸೇಜ್ ಆನ್ ಮಲ್ತಿತ್ತನ ಮಾತ್ರ ಇದನ್ನು ಡಿಲೀಟ್ ಆಪುಜಿ. ಏರೆಗ್ ಪೂರ ನಿಕ್ಲ ಏರ್ಲ ಒಳ್ಳೆರು ಫ್ರೆಂಡ್ಸ್ ಆದಿಪ್ಪಡು ಏರ್ಲ ಆದಿಪ್ಪಡು ಅಕ್ಲೇನ ಮೆಸೇಜ್ ನಿಕ್ಲು ಡಿಸಪಿಯರಿಂಗ್ ಆನ್ ಮಲ್ತಿತ್ತಾರಂಡ ಆಟೋಮೆಟಿಕ್ 7 days ಆದು ಮೆಸೇಜ್ ಆಟೋಮೆಟಿಕ್ ಡಿಲೀಟ್ ಆಪುಂಡು. ನೈಸ್ ಆಪ್ಷನ್ ಒಂದು. ಎಡ್ ಆಪ್ಷನ್ ಮಸ್ತ್ ಜನಕ್ಕೆ ನೆಕ್ಸ್ಟ್ ವಾರ ನಂಗೆ ಮೆಸೇಜ್ ಡಿಲೀಟ್ ಆಂಪಡು ಫೋನ್ದ ಮೆಮರಿ ಫುಲ್ ಆಪ್ನ ಹಿಡ್ದು ಒಂದು ಆಟೋಮೆಟಿಕ್ ಡಿಲೀಟ್ ಆಪ್ನ ಎಡ್ಡೆ ಆಪ್ಷನ್ ವಾಟ್ಸಪ್ ದಕ್ಲ ಗುಡ್ ಮೂವ್ ವಾಟ್ಸಪ್ ದಕ್ಲ. ನೆಕ್ಸ್ಟ್ ಫ್ಯೂಚರ್ ದಾದ ಪಂಡ ವ್ಯೂ ಒನ್ಸ್. ದಾದ ವ್ಯೂ ಒನ್ಸ್ ಪಂಡ ನಿಕ್ಲಿ ಏರೆಗಾಲ್ನ ಫೋಟೋಸ್ ಆದಿಪ್ಪಡು ವೀಡಿಯೋಸ್ ಆದಿಪ್ಪಡು ಸೆಂಡ್ ಮಲ್ಪ್ನಾಗ ವಾಟ್ಸಪ್ಡು ವ್ಯೂ ಒನ್ಸ್ ಒಂದೊಂದು ಆಪ್ಷನ್ ಉಂಡು. ಸೊ ಅವೇನು ಕ್ಲಿಕ್ ಮಲ್ತು ನಿಕ್ಲಿ ಸೆಂಡ್ ಮಲ್ತಾರೆ. ಅವು ನಿಕ್ಲಿ ಏರೆಗ್ ಪೂರ ಸೆಂಡ್ ಮಲ್ತಾರೆ. ಅಕ್ಲೆಗೆ ಜಸ್ಟ್ ಓಪನ್ ಮಲ್ತದ್ದು ಹೊರತು ಓಲಿ ನೆಕ್ಸ್ಟ್ ಅಕ್ಲೇನು ಡೌನ್ಲೋಡ್ ಮಲ್ಪರ ಆಪುಜಿ ಆಟೋಮೆಟಿಕ್ ಅದು ಡಿಲೀಟ್ ಆಪ್ನವು. ಬಟ್ ಅವೇನು ಸ್ಕ್ರೀನ್ಶಾಟ್ ದೆಪ್ಪೊಲಿ ಒಂಜಿ ಡ್ರಾಬ್ಯಾಕ್. ಸ್ಕ್ರೀನ್ಶಾಟ್ ದೆಪ್ಪನ್ಲೆಕ್ಕ ಇತ್ತಂಡು ಒಂಜಿ ಎಡ್ಡೆ ಎತ್ತಂಡು ಓಕೆ ಆಂಡ್ರಲ್ಲ ಎಡ್ಡೆ ಫ್ಯೂಚರ್ ಒಂದು ನಿಕ್ಲು ಏರೆಗಾಲ್ನ ಹೊರನೇ ಸೆಂಡ್ ಮಲ್ಪರ ಇತ್ತಂಡ ಇಂದು ಆಪ್ಷನ್ ಎಡ್ಡೆ ಉಂಡು. ಯಾನು ತೂಯಿನ ವಾಟ್ಸಪ್ ಎಂಚೆತ್ತನು ಪಂಡ ಖಾಲಿ ಒಂಜಿ ಮೆಸೇಜ್ ಬೇತ ದಾಲ ಮಲ್ಪರೆ ಖಾಲಿ ಒಂಜಿ ಚಾಟಿಂಗ್ ಅಪ್ಲಿಕೇಶನ್ ಮಾತ್ರ ಆದಿತ್ತು. ಆಂಡ ಇತ್ತೆ ವಾಟ್ಸಪ್ಪೇ ಒಂಜಿ ಸೋಷಲ್ ಮೀಡಿಯಾ ಅದು ಬೋತುಂಡು. ದಯ ಪಂಡ ವೆಟ್ಟು ದಾಲ ಇಜ್ಜಿ ಪಂಪನ ಊಲ ಇಜ್ಜಿ ಪ್ರತಿಯೊಂಜಿಲ ಉಂಡು ನಿಕ್ಲೆಗ ವೆಟ್ಟಿತ್ತೆ ಪೇಮೆಂಟ್ಲ ಮಲ್ಪೊಲಿ ಅಡ್ಡೆ ಮುಟ್ಟ ಎತ್ತುದು ವಾಟ್ಸಪ್ಪು. ಸೊ ನೆಕ್ಸ್ಟ್ ಫೀಚರ್ ದಾದ ಪಂಡ ವಾಟ್ಸಪ್ ಗ್ರೂಪ್ ಕಾಲ್. ಸೊ ನಿಖಿಲ್ ದುಂಬು ಗ್ರೂಪ್ ಕಾಲ್ ಮಲ್ಪೊಡಿತಂಡ ವಾಟ್ಸಪ್ಡು ಮಾತೆರಲ್ಲ ಫಸ್ಟ್ ನೇಮ್ ಆ್ಯಡ್ ಮಲ್ಪೊಡಿತಂಡು ಬುಕ್ಕ ವಾಟ್ಸಪ್ ಕಾಲ್ ಮಲ್ಪೊಡಿತಾನೆ ಆಂಡ ಇತ್ತೆ ಅತ್ತೆ ನಿಕ್ಲಿ ಏರೆಗಾಲ್ನ ಕಾಲ್ ಮಲ್ತೊಂದುಲ್ಲಾರು ಅಲ್ಪನೆ ಆ್ಯಡ್ ಪಾರ್ಟಿಸಿಪೆಂಟ್ ಒಂದೊಂದು ಆಪ್ಷನ್ ಉಂಡು. ಅವೇನು ಕ್ಲಿಕ್ ಮಲ್ತದ್ದು ನಿಕ್ಲಿಗೆ ಏತ್ ಚಾನಲ್ನ ಆ್ಯಡ್ ಮಲ್ತದ್ದು ಪಾತೆರುಳಿ ಎಡ್ ಆಪ್ಷನ್ ವಾಟ್ಸಪ್ ದಕ್ನ ಒಂದೊಂಜಿ. ನೆಕ್ಸ್ಟ್ ಒನ್ ಮೋರ್ ಫ್ಯೂಚರ್ ಒಂದು ಮಸ್ತ್ ಇಂಚಿಪ್ಪ ಬತ್ತನ ಫ್ಯೂಚರ್ಡ್ ಒಂಜಿ ನಿಕ್ಲ ಏರೆಗಾಲ್ನ ವಾಯ್ಸ್ ಓವರ್ ಕಡಪುಡು ದಿಪ್ಪೇರು ನಿಕ್ಲೆಗೆ. ಸೊ ಅವೇನು ಸ್ಪೀಡ್ ಮಲ್ತು ತೂವರಪ್ಪ 1x 1.5x ಬುಕ್ಕ 2x ದುಂಬೆಂಚೈತ ಮನ್ನ ವಾಟ್ಸಪ್ ಏರ್ಲ ವಾಯ್ಸ್ ನೋಟ್ ಕಡಪುಡು ದಿಪ್ಪ ನಿಕ್ಲೆಗೆ ಜಸ್ಟ್ ಆನ್ ಮಲ್ತದ್ದು ಏರಲ್ಲ ಮೆಲ್ಲ ಪಾತೆರ್ನ ಕ್ಲಿತ್ತೇರ್ನ ಕೇನ್ನೈ ಪಕ್ಕ ಪೋಯಿ ಇತ್ತಂಚಜ್ಜಿ ಅವೇನು ಸ್ಪೀಡ್ ಮಲ್ತು ಕೇನೊಳ್ಳಿ ರಾ ಪಕ್ಕ 10 ನಿಮಿಷ ಏರಲ್ಲ ವಾಯ್ಸ್ ನೋಟ್ ಕಡಪುಡು ಏರ ನಿಕ್ಲೆ ಕೇಂದ್ರನೇ 10 ನಿಮಿಷ ಬೋಡವು ಐನು ಅಪಗ ಪ್ಲೇ ಮಲ್ತದ್ದು ಮ್ಯೂಟ್ ಮಲ್ತದ್ದು ಕೇಂದ್ರದೇ ಮಂಡೆ ಹಾಲದು ಬೋವು ಇತ್ತೆ ಚೂರು ಸ್ಪೀಡ್ ಮಲ್ತದ್ದು ರಾಪಕ್ಕ ಕೇನೊಲಿ ಚೂರು ಬೇಗ ಅಲ್ಲ ಟೈಮುಲ ಸೇವ್ ಆಪುಂಡು. ಇಂದಲೊಂದು ಎಡ್ಡ ಆಪ್ಷನ್ ಪಿರೊಂಜಿ ಫೀಚರ್ ದಾದ ಪಂಡ ವಾಟ್ಸಪ್ ದಕ್ಲು ಮಸ್ತ್ ಟೈಮ್ ಇದಿಂಚಿ ಇಂಟ್ರೊಡ್ಯೂಸ್ ಮಲ್ತಿತ್ತೇರು ಡಿಲೀಟ್ ಮೆಸೇಜ್ ಎಡ್ಡ ಆಪ್ಷನ್. ಆಂಡ ಮೆಸೇಜ್ ಡಿಲೀಟ್ ಮಲ್ತದೆ ಬೆಟ್ಟಿಗೆ ಡಿಲೀಟೆಡ್ ಅಂದು ಒಂಜಿ ಬರಂದು ಲೆಕ್ಕ ಮಲ್ತದೇರ್ನ ಭಾರಿ ಎಡ್ಡೆ ಎತ್ತು ನಾವು ಒಂಜಿ ಬರ್ತದು ಎಂಚಿನ ಮೆಸೇಜ್ ಮಲ್ತನ ಹೌದಾ ಡಿಲೀಟ್ ಮಲ್ತನ
ಅವು ಹೆಂಚಿನ ಮೆಸೇಜ್ ಇರು ಮಲ್ತನ ಅವೇಕೇನು ಅವ ಕ್ವಶನ್ಗೆ ಆನ್ಸರ್ ಮಲ್ತದೇ ನಮ್ಮ ಮಂಡ್ಯ ಆಲದ್ಬೋದು. ಸೊ ಅವು ಒಂಜಿ ಬೊಡ್ಚಿತ್ತನು ಡಿಲೀಟೆಡ್ ಒಂಜಿ ಬರ್ಪನೊಂಜಿ ಆಪ್ಷನ್ ಬೊಡ್ಚಿತ್ತಂಡು ಪಿರೊಂಜಿ ಫೀಚರ್ ಆಲ್ರೆಡಿ ಬತ್ತದನು ದಾದ ಪಂಡ ವಾಟ್ಸಪ್ ಪೇಮೆಂಟ್ ಎಡ್ಡೆ ಆಪ್ಷನ್ ಒಂದು ನಿಕ್ಲ ಯು ಪಿ ಐ ವಾಟ್ಸಪ್ಗೆ ಲಿಂಕ್ ಮಲ್ತದು ವಾಟ್ಸಪ್ಡೆ ಪೇಮೆಂಟ್ ಮಲ್ಪೊಲಿ ಲೈಕ್ ಪೇಟಿಎಮ್, ಫೋನ್ಪೇ, ಗೂಗಲ್ ಪೇ ಅಂಚೆನೆ ಮಸ್ತ್ ಅಪ್ಲಿಕೇಶನ್ ಉಂಡು ಪೇಮೆಂಟ್ದ. ವಾಟ್ಸಪ್ಲ ಒಂಜಿ ಎಡ್ಡೆ ಆಪ್ಷನ್ ನಿಕ್ಲೆಗ ಒಲ್ಪಲ ಬೋದು ಪೇಮೆಂಟ್ ಮಲ್ಪೊಲಿ ನೆಟ್ವರ್ಕ್ ಬೋರ್ಡು ಕಾಸು ಬೋರ್ಡು ಅಕೌಂಟ್ ಮೈನ್ ಕಾಸು ಇತ್ತನ ಒಲ್ಪಲ ಬೋದು ಸ್ಕ್ಯಾನ್ ಮಲ್ಪೊಲಿ ಪೇಮೆಂಟ್ ಮಲ್ಪೊಲಿ ಎಡ್ಡೆ ಆಪ್ಷನ್ ವಾಟ್ಸಪ್ ದಕ್ಲ. ಒಂದೊಂಜೆನ್ನ ಸ್ಮಾಲ್ ವಿಡಿಯೋ ಅಬೌಟ್ ವಾಟ್ಸಪ್ದ ಕೆಲವು ಎಂಕ್ ಗೊತ್ತಿತ್ತು ನಂಗೆ ಕೆಲವು ನ್ಯೂ ಫ್ಯೂಚರ್ಸ್ ಏನು ನಿಕ್ಲೆಗೆ ತೆರಿಪೆ. ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿಪ್ಪು ಪಂದಿ ಯಾನ್ ಎನ್ನುವೆ ಬೊಕ್ಕ ಗೊತ್ತಿಜ್ಜಿ ನಿಕ್ಲೆಗೆ ಇಷ್ಟ ಆದಿಪ್ಪರ್ಲ್ಯಾವ್ ಇಷ್ಟ ಒಂದಿಪ್ಪರ್ಲ್ಯಾವ್ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಒಂಜಿ 4 ಜನಕ್ಕೆ ತೂವರ ಪಲ್ಲೆ ಅಂಚೆನೆ ನೆಕ್ಸ್ಟ್ ವಿಡಿಯೋ ಎಡ್ತಿಕ್ಗ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಸ್ಟೇ ಸೇಫ್, ಬಾಯ್ ಬಾಯ್.